Pashupatastra. Pashupatastra. ಸೀದಾ ಸೀದಾ ಪಾಕಿಸ್ತಾನ ಪೋದು ಡಮ್ಮ ಔಟ್ ನ್ಯೂಕ್ಲಿಯರ್. ಚಿಟ್ಟಿ ಪಿಟಿ ಚಿಟ್ಟಿ ಚಿಟ್ಟಿ ಪಿಟಿ. ಸೌಂಡ್ ಇನ್ನು ಪಾಪ್ ಸೌಂಡ್ ತೋಲೆ ಪುಸ್ಕನಂದ್ ಮಾರಿ ಸರ್ತಿ. ದೇವಡಾ ವಾಯುದೇವ ಏರ್ನ ಪ್ರಭಾವ ನುಂತಾಲೆ. ಸ್ಟಾರ್ಟ್ ಆಪುಂಡು. Oh my God, oh my God. ಪೂರ ಲೇಟ್ ಅದು ವರ್ಷ ಬರೋದು ಪೂರ ಲಾಸ. ಅಯ್ಯೋ ತೂಲೆ ನಮ್ಮ ದೀಪ ಪತ್ತರೆಗ್ ಪೂರ ರೆಡಿ ಆವಂತುಂಡು. ಖಾಲಿ ಪಟಾಕಿ ಬುಡುಣ ಮಾತ್ರ ಬೆಳಕಿನ ಹಬ್ಬ. ನಮ್ಮ ಏತ ರಾತ್ರಿ ಬೊಲ್ಕಿರ್ ಮಲ್ಪುವ ಆಕಾಶ ಪನ್ಪಿನಲ್ಲ ಒಂಜಿ ಬೆಳಕಿನ ಹಬ್ಬ. ಸೊ ನಮ್ಮ ಏತ ದೀಪ ಬೆಳಗವ. ಈ ಸತಿ ಚೂರ್ ಜಾಸ್ತಿ ಉಂಡು. ಈ ಸತಿ ಪಂಡ ಜಾಸ್ತಿ ಪಂಡ ದಾಕೋತೀನಿ. ವರ್ಷ ಎಂಕುಲು ಕನ್ಪಿನಿ ಇರುವೆ ಇರುವ ಕನ್ಪಿನಿ. ಸೊ ಪೋಯ ವರ್ಷ ಇರುವೆ ಇರುವ ಕತ್ತ, ಈ ವರ್ಷ ಇರುವ ಕತ್ತ, ಅಂಚೆ ವರ್ಷ ಇರುವೆ ಇರುವ ಕೊನಪಿನಿ. ವರ್ಷ ಲಾಯ್ಕ್ ಮೇಲೆ ಪೂರ್ಣ ಮೇಲೆ ಗೆದ್ದೀಪ. ಅಂಚೆ ಈ ಸತಿ ಒಂಜಿ ನೂದು ತಿಪ್ಪಿಲೆ ಉಂಡು ಎಂಕಲ್ಡು. ನೆಕ್ಸ್ಟ್ ಇಯರ್ ಅತ್ತ ನೆಕ್ಸ್ಟ್ ಇಯರ್ ಕೂಡ ಇರುವ ಉಂಡಾ? ಬೊಕ್ಕ ಒಂಜಿ 10 ವರ್ಷ ಬುಡುಂಡ ಅವಳು ಫುಲ್ ತಿಪ್ಪಿಲೆ ತಿಪ್ಪಿಲೆ. ನಮ್ಮ ತಿಪ್ಪಿಲದ ಅಂಗಡಿ ಸ್ಟಾರ್ಟ್ ಆಗ್ತದೆ. ತೂಲೆ ಈತ ತಿಪ್ಪಿಲೆ ಉಂಡು. ಫಸ್ಟ್ ಎಂಕ್ ರಂಗೋಲಿ ಪಾಡ್ರೆಗುಂಡು. ಅವುಲ ಕಲರ್ ಕಲರ್ ರಂಗೋಲಿ. ಬೊಕ್ಕ ಮೂಡೆಗೆ ರೆಡಿ ಮಲ್ಪರೆಗುಂಡು. ಪೂರ ರೆಡಿ ಆತ ಪೂರ ರೆಡಿ ಉಂಡು. ಏನೇ ಒಂಜಿ ರೆಡಿ ಇಜ್ಜಿ. ಸೊ ಏನು ಮೂಡೆಗೆ ಫಸ್ಟ್ ರೆಡಿ ಮಲ್ತು ಬರ್ಪೆ. ಆರಾಮುಂಡು ಇಲ್ಲಾಡು ಇಲ್ಲಾಡು ಮೂಡೆಗೆ ಅರಿಯಂತುಳ್ಳೆ ಚೂರು ಲೇಟ್ ಆಂಡು. ನಿಕುಲ್ ಲಕ್ಕದ ಲೇಟ್ ಆಂಡು. ಓ ಬತ್ತಿರ್ತುಳ್ಳೆ ಬಿಸಿ ತಕ್ಕುಲ್. ಶೇ ಅಂಚನೆ ಪಟಾಕಿ ಬುಡಪಡೆ ಇಂಕುಲು ಸ್ಕೈ ಶಾಟ್ಸ್ ಪೂರ ಬುಡ್ಪ. ಪೋಯಾ ಈ ಪೋಯಾ ಅಮ್ಮನೊಟ್ಟು ಇಸ್ರೇಲ್ ಬಿಡು ಪೋ ಏ ಅಕ್ಕ. ಅರ್ಜೆಂಟ್ ಆಂಡತ್ತ ಇತ್ತೆ ಅರ್ಜೆಂಟ್ ಅವಂತುಂಡತ್ತ ಪಟಾಕಿ ಬುಡ್ರೆಗ್ ಏನಂಜ ಈಗ ಲಕ್ಕೋತ್ರಿ ಎಂಕ್ ವನಸ್ ಮಲ್ತ್ ಎಂಕ್ ಮೂಡೊಂದು ಚೂರು ಬೇನೆ ಇತ್ತಂಡವೆ. ಸೊ ಜೆಲ್ ಪೂರ ಪೂಜಿತ್ತು ಕೆದೊಂತ್ನ ಏನ್ ಎಂತ ನಿದ್ರೆ ಗಟ್ಟಿ ನಿದ್ರೆ ಮುಕುಲು ಲಕ್ಕೋದಿತ್ತೆ ನಿಕ್ಕುಲ್ದಾರು. ಆಹಾ ಏನ್ ಅಣ್ಣನ್ ಲಕ್ಕೋನಾಗ ನಿಕ್ಲೇನ್ಲ ಅಣ್ಣ ಅಣ್ಣ ಅಂತ ಗಟ್ಟಿ ಒಳನಾಗ ನಿಕ್ಕುಲ್ ಲಕ್ಕಂಚಾರೆ ಅವೇ ನಿಕ್ಲೇನ ಫಾಲ್ಟ್ ಅಂದು ಎಂಕ್ ಮೂಡೆಗ ಅರಿ ಅರಿಯರೆ ಇತ್ತುಂಡು. ಒಂದು ಲೇಟ್ ಅರೆ ಪರೆಗೆ ಪುಳಿ ಬರ್ಪುಂಡ ಇಜ ಗೊತ್ತಿಜ್ಜಿ. ಅವಳು ಒಂಜಿ ಸತಿ ವರ್ಷ ಬರೋಡು ಪೂರ ಪೋಪುಂಡು. ಆತ ಪೊಲ್ತು ರಂಗೋಲಿ ಪಾಡುಂಡು ಪೂರ ವೇಸ್ಟ್ ಆಪುಂಡು. ಇತ್ತೆ ಫಸ್ಟ್ ಒಂದು ಕ್ಲೀನ್ ಮಲ್ಪೊಡು ಆಯ್ತು ರಂಗೋಲಿ. ಹಲೋ ಅಕ್ಕ, ಹೇಗಿದ್ದೀರಿ? ಎಂಚೊಲ್ಲಾರ್? ಏನು ಹುಷಾರುಳ್ಳೆ. ನಿಕುಲು ಪೂರ ಪನೋಡು ಎಂಚ ಒಳ್ಳೆ ಪಣಿ. She ಎಂಕುಲು ಪೂರ ಎಡ್ಡೆನು ಇಲ್ಲ. ನಿಕ್ಕುಲು ಎಡ್ಡೆ ಎತ್ತುಂಡ ಎಂಕುಲು ಎಂಕುಲು ನಿಂಕ್ಲೆ ಕಾಟ ಎಡ್ಡೆ ಇಲ್ಲ ಅಂದೆ. ಹೌದಾದ ಡಿಸೈನ್ ಮಾರೆ? ಹೌದಾದ ಡಿಸೈನ್ ಎಡ್ಡೆ ಇದ್ಯಾ? ಎಡ್ಡೆ ಉಂಡು. ಏನ ಏನ ಡೈಲಿ ರಂಗೋಲಿ ಪಾಡುಜ್ಜಿ ಅಂಚೆ ಇಂಕ್ ಕೈಟ್ ಅಭ್ಯಾಸ ಇಜ್ಜಿ ಆಂಡಲ ಏನ ಪ್ರಯತ್ನ ಮಲ್ತೊಂದುಲ್ಲ. ದುಂಬ ಪೂರ ಸ್ಪೆಷಲ್ ಸ್ಪೆಷಲ್ ಪೂಕಲಂ ಪಾಡೊಂದಿತ್ತಾರೆ ನಿಕ್ಕೆ ಗೊತ್ತಿಜ್ಜ? ಪೂಕಲ ಮತ್ತ ಫ್ಲವರ್ದು ಐಕ ದುಮ್ಮು ನಿಕ್ಕುಲು ಇಂಚ ಪೂರ ರಂಗೋಲಿ ಪಾರ್ನಾನೆ ಹೆಜ್ಜ ಪೋಯ್ ಸರ್ತಿ ದೀಪಾವಳಿಗೆ ಅವೇ ಪೋಯ್ ಸತಿ ಪಾಡ್ನ ನನ್ನ ಮಿಡ್ಲಿಡ್ ಪಾಡ್ದರಿ ಪಾರ್ಜಿ ತೂಲೆ ಐಗ ಇಷ್ಟ ಒಂದಿಜ್ಜ ಐಕೆ ಕೂ ಕೂ ಪನೊಂದುಲ್ಲೆ ಆಯ್ನ ಆಯ್ನ ಮೂಲು ನಾನೊಂಜಿ ಸತಿ ಕಟ್ಟು ಪಾಡ್ನ ದಾಯಿಗ್ ಓ ಕಟ್ಟು ಪಾರ್ದ ದಾಯಿ ಗೊತ್ತುಂಡೆ ಎಂಕಲ್ ಆರ್ಯನ ಪಿದಿ ಬುಡ್ತ ಎಂಕುಲು ಸೊ ಅವು ಬೊಕ್ಕ ಉಂದು ಜಗಳ ಇಂತ ಜಗಳ ಮಲ್ಪುಂಡು ಜಗಳ ಮಲ್ಪುನ್ ಪಂದು ಪೋಡಿಗೆ ಆಪುಂಡು ಆಯಿ ಬರ್ಪುಜ್ಜಿ ಆಯ್ತ ಸುದ್ದಿಗು ಉಂಬೆನೆ ಪೋಪೆ ಉಂಬೆ ಜೋರುಳ್ಳೆ ಕಟ್ ಪಾಡ್ದ. What is you are doing? I am drawing picture. Wow, it is so nice. Anna chur orange ara lamp. Thank you for the compliment. ಈ ಬೀಗ ಯಾಲ್ ಪೂರ ಲೆತ್ತೊಂದುಲ್ಲೆರ್ ಬಲೆಂಡ್ರೆ ಆನ ಏನ ಒಂದು ಚೂರು ಫೀಲಿಂಗ್ ಅಂತಂಡ ಈಗ ಬೇಗ ಬೇಗ ಅಣ್ಣಗೆ ಇದೇನು ಅವಸರ ಆಪುಂಡು. ಪುಡಿ ಚಂದ ಬೇರೆ ಇಲ್ಲ ಪೂರ ಲೌಡ್ ವಾಯ್ಸ್ ನಮ್ಮ ಸಾಫ್ಟ್ ವಾಯ್ಸ್ ಆಲ್ರೆಡಿ ಹೋತಾತು. Go! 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 Guys ಏತ್ ಪಟಾಕಿ ಒಂದು ಟೇಬಲ್ the ಮಿತ್ ಪೂರ ಫಿನಿಶ್ ಅಂಪೊಡು ಫಿನಿಶ್ ಅಂಪೊಡು ಫಿನಿಶ್ ಅತ್ತೆ ಫಿನಿಶ್ ಫಿನಿಶ್ ಪಣ್ಣ ಏನು ಪತಂಪೋಯಿ ವಿಶು ಆರ್ ತುಡರ್ ತೋಪಾರೆ ರೆಡಿ ಮಲ್ತೊಂದುಲ್ಲೆರ್ ಆಲ್ಮೋಸ್ಟ್ ಆಂಡ್ ಹೆಂಚ ಆತಂಡ್ ತೂಲೆ How are you ಅಕ್ಕ? ಮುಟ್ಟ ಮುಟ್ಟ ಇರಲಿ, ಏನಾಗಲ್ಲ. ಡಿಸ್ಟೆನ್ಸ್ ಕರೆಕ್ಟ್ ಮಾಡಿದ್ದೆ. ಹಾ, ನಾನಿಟ್ಟದ್ದು ಎಲ್ಲ ಕಡೆ ಇಟ್ಟಿದ್ದೇನೆ ಅಕ್ಕ, ಎಲ್ಲ ಕಡೆ. ಎಲ್ಲ ಎತ್ತ ಕಾಣ್ತದೆ ಇನ್ನು. ಸುಮ್ಮನೆ ಇರಲಿ, just for fun. ಅಲ್ಲಿ ಬಾವಿಗೆ ಇಟ್ಟಿದ್ದೇನೆ, ಇಲ್ಲಿ ಇಟ್ಟಿದ್ದೇನೆ, ಎಲ್ಲ ಕಡೆ ಇಟ್ಟಿದ್ದೇನೆ. ಈ ಅಲ್ಲಿ ಬೇಡ, ಅಲ್ಲಿ ಬೇಡ, ಆರ್ಯ ಪಾಪ. ಆರು ಆರ್ಯರಿಗೆ ಬೇಜಾರಾಗ್ತದೆ, ನಂಗೆ ಬೇಜಾರು. ಅಣ್ಣ ಬುರ್ಕನ ಪಟಾಕಿ ಆ ಬುರ್ಕ ತಿಪ್ಪಿಲೆ ಸುರುಟು ಪತ್ತದು ಪತ್ತವರೆ ಸ್ಟಾರ್ಟ್ ಆತಂಡು ಪನಿಲಾ ಕುರ್ತೊಂಡುಂಡು ಬರ್ಸ. ಸೊ ಇತ್ತ ದಾದ ಗುಡುಗು ಸ್ಟಾರ್ಟ್ ಆಂಡ್ ವಿನಿಶ್ ವಿನಿಶ್ ಅಂತ ಆಲ್ರೆಡಿ ಫಾರ್ಮ್ ಉಲ್ಲೆ ಅಲ್ಲೇ ಒಂಜಿ ಪತ್ತೊಂಬರೊಂದುಲ್ಲೆ ದಾದ ಕತೆ ಗೊತ್ತಿಜ್ಜಿ ನನ್ನ ಬರ್ಸದಿತ್ತೆ ಇಲ್ಲ ಪತ್ತೊಂದುಲ್ಲನಾ. ಪೂರಾ ಕರೆಕ್ಟ್ ಪಟಾಕಿ ಪುಟ ಒಂದು ನಮ್ಮ ದೀಪ ಬರ್ತದೆ ಆತುಜಿ ಎಂಚಿನ ವಯಸ್ಸು ದಾದಯ್ಯ ತುಲೆ ಎಂಕಲ್ನ ಫುಲ್ಲು ಮಿನಿಚಾರ್ ಬಿಡ್ದು ನಲ್ಲಿ ಫುಲ್ ಇಡೀ ಇಲ್ಲ ಮಿನಿಚಾರ್ ಬರ್ತ ಮಿತ್ತು ಒಂಜಿ ಟಾಪ್ ಒಂಜಿ ಜಿಗಿ ಬಿಗಿ ಜಿಗಿ ಬಿಗಿ ಲೈಟ್ ಎಲ್ಲ ಕಟ್ಟುತ್ತ ಮುಲ್ಪ ತೋಜುಂಡ disco dance disco light. ಅಣ್ಣ ಅಣ್ಣ ಏ ಅವಳೆರಡು ಉಂಡು ಮಿತ್ತಡು ಐಕ್ ಪತ್ತತ್ರ ಅವಳು ಅವಳು ಪತ್ತೊತ್ತಲ್ಲ ಪೋ ಮಿತ್ತಡು ಮಿತ್ತಡು ಇತ್ತು ಒಂಜೊಂಜು ಸುಲ ಅಂಚಿಂಚಿಗೆ. ಕಂಪೌಂಡ್ ಮಿತ್ ಸ್ವಾಗತ ಗೇಟ್. ವರ್ಷ ಬರೋದುಂಡ ಬೇಗ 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 ಅವಳು ರಪ್ಪ. ಏ ಉನ್ನಂಕಿರಿಲ್ಲದ ಟ್ರೆಡಿಷನಲ್ ಬೇಗ ಪತ್ತುಲಿ ಗಾಳಿ ಬರುತ್ತುಂಟು ಜೋರು. ಇತ್ತೆ ವರ್ಷ ಸ್ಟಾರ್ಟ್ ಆಪುಂಡು. Please oh my god, oh my god, ಪೂರ ಲೇಟ್ ಅದು ವರ್ಷ ಬರಡು ಪೂರ ಲಾಸ. ಅಯ್ಯೋ ಅಯ್ಯೋ ದೀಪದುಲ್ಲ ಏತು ಪತ್ತದ ಪೂರ ಲಾಸ. ಒಂದು ಬಾರ ಇತ್ತೆ ಇತ್ತೆ ಆತೆ ಅವು ಸಿತ್ತದ ಪೂರ ಆತ ಆತಿಕಾನ ಪುಸ್ಕನ ಅಂದ್ ಮಾರಿ ಈ ಸರ್ತಿ. ದೇವಡಾ ವಾಯುದೇವ ಏರ್ನ ಪ್ರಭಾವ ಉಂಟಾಲೆ. ಮಳೆ ಬಂತು ಓಡು ಮೇಲೆ ನೋಡು ಸ್ವಲ್ಪ. ಒಂದು ವರ್ಷ ವರ್ಷ ಒಂದು ಆತು ಗುಡುಗು ಮಿಂಚು ಪೂರ ಬರುಂಟುಂಟು. ಎಣ್ಣೆ ವೇಸ್ಟ್, ದೀಪ ವೇಸ್ಟ್, ಹಣತೆ ವೇಸ್ಟ್, ಪೂರೆಲ್ಲ ವೇಸ್ಟ್ ಆಗುಂಟು. ಇತ್ತೆ ನಿಂಕುಲ್ಲ ಕಂಜೂಸ್ ಅಂತಂದಿಲ್ಲ. ಅತಿ ಯಾನ್ ಪನೋಡ ನಮ್ಮ ದೀಪ ಪೂರ ಗೆತ್ತು ಬಿಡ್ತಾನೆ. ಸಿಟ್ ಔಟ್ ದೀಕನಾ? ಹಾ ಸಿಟ್ ಔಟ್ ದೀಕನಾ? ಸಿಟ್ ಔಟ್ ಪೂರ ತೊಕ್ಕದ ಬಿಡ್ಕದ ದೀಪ. ಹಾ ಹಾ ಡೌಟ್ ಇತ್ತ ಕೊರ್ಪುಣ ಅನ್ ಮಾರ ಬೇಗ ಗಾಳಿಲ್ಲ ಉಂಟತ್ತ. ಒಬ್ಬ ವರ್ಷ ಜಾಸ್ತಿ ಒಂದೊಂದು ಬೇಗ ವರ್ಷ ಜಾಸ್ತಿ ಒಂದೊಂದು ನಾನು ಬಂದಿದ್ದೆ ವರ್ಷ ಬತ್ತೆ ಬರ್ಕೊಂಡು ಬಂದು ಬತ್ತಿನತೆ ನನ್ನಲ್ಲಿ ಮುಗಿದ 1 ಗಂಟೆ ಬೋಡು ಮುಗಿಯರಿಗೆ ಬೇಗ ಇನಿ ಪಟಾಕಿ ಬಿಡಲ್ಲ ಹಾಕೊಂಡ ಪಟಾಕಿ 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 ಪೂರ ಪಿರ ಕೊರ್ಕ ಆಂಡ್ ಪರ್ಬ ಮುಗಿಂಡು. ಏ ಅಯ್ಯೋ ಓಕೆ ನಂಜಿ ನಾಟಕ ದೀಪನ ಕೊತ್ತದಾತಜಿ ಬರ್ಸ ಅಪಸಕುನ. ಛೇ ಇನಿ ಎನ್ನಿನ್ ಮಾರೆ ಬರ್ಸ ಬರಂದು ಬಂದು ಪೂರ ಲೇಟ್ ಆನು ಮಕ್ಳೇ ತಾರ ತುಲೆ ಝೂಮ್ ತುಲೆ ದಾದ ಮಲ್ಪುನಿ ಎತ್ತೆ ಬೊರ್ಚಾತ. ಹಾ ಚೆರಿ ಬರ್ತತು ಪೂರ ಲಗಾಡಿಗೆತ್ತೆ ರಂಗೋಲಿಯಾ ಅಂದ ಆಯೋರಿ ಚೆರಿದು ಪಾಪಯ ದಾದಯ cherry no no cherry come ಪೂರ ಬೋರ್ಡ್. ಛೇ ಏ ಪಾಪಯ ಐಕ್ ಸರಿಯಾದ ಪಟಾಕಿಲ ಬಿಟ್ರೆ ಆಯ್ತು ಇದು ಇಡೀ ಪೂರ ಅಪಶಕುನನೇ. ಬರ್ಸ ಬರ್ತೇನೆ ಪಟಾಕಿ ಎಂದು ಬಿಟ್ರೆ ಅಜ್ಜಿ ನಮ್ಮ ಬಿಗ್ ಬಾಸ್ ಅಣ್ಣ ತೂಕ ತೆಡಿಲ್ ಕಮ್ಮಿ ಅಂಡ ತೆಡಿಲ್ಲ ಕಂಡ ಬರ್ತೇನೆ. ಅಪ್ಪ ಕ್ಯಾಮರಾದಲ್ಲಿ ಅವರ ಕಣ್ಣುಂಟಲ್ಲ ರೆಡ್ ರೆಡ್ ಕಾಣ್ತದೆ. Nagavalli happy Deepavali, happy Happy Deepavali ಬರ್ಸ ಬರ್ಸಡ್ ದೀಪಾವಳಿ ಇಪ್ಪಡು ಫ್ರೆಂಡ್ಸ್ ಬರ್ಸ ಬರಂದುಂಡು ಪಟಕಿ ಆಂಡಲ್ ನಮ್ಮ ಬುಡ್ಕ ನಿಕ್ಕು ಸಬ್ಸ್ಕ್ರೈಬ್ ಒಂಜಿ ಮಲ್ಪಲೆ ಛೇ ಇನ್ನು ಬಿಗ್ ಬಾಸ್ ತುಪ್ನ ಬೊರ್ಚಿ ಬೋಡಂದ ಪಟಾಕಿ ಬುಡೋಡೆ ಪುರಿ ವರ್ಷ ಆತು ಜೋರ್ ವರ್ಷ ಬರಂತು ಪೋಷದ ಲೆಕ್ಕನೆ ಮನದ ಅಲಿ ಬಿಡ್ತೀನಿ ಎಲ್ಲ ದೀಪಾವಳಿ ದಾದು ಇನ್ನು ಬರ್ಸ ಉಂಡ ಪೋಂಡ ಪನಿ ಪನಿ ಆಗ್ತದ ಆಪುಜಿ ಪನಿ ಪನಿ ವರ್ಷ ದಾಲ ಆಪುಜಿ ದಾಲ ಆಪುಜಿ ಬಂಡ ಪಟಾಕಿ ಪತ್ತುನ್ ಬುಡ್ಚ ಪಟಾಕಿ ಪುಸ್ಕ ಅಂಡ ವರ್ಷದ ಡ್ಯಾನ್ಸ್ ಆಡ್ತನ ಜಾಗ ಮರಲ ಶುರು ಉಂಡ ಜೋರುಂಡ ಏಯ್ ಆರ್ಯ ಎಬೆ ಪುಸ್ಕ ಇದ್ದಿ ಇದ್ದಿ ಪುಸ್ಕ ಏನೊಂಜಿ ಏನೊಂಜಿ ಎಂಕೊಂಜಿ ಎಂಕೊಂಜಿ ಏನ್ ಬುಡ್ತರಿಯಾ ಉಂಡು ಮೂಲ್ತುಲೆ ಎತ್ತೆ ಅಂಕಲ್ ಪಾಪ್ ಬಿಡು ಅಂದಿತ್ತತೆ ಉಂಡು ಆಲ್ರೆಡಿ ಎರಡು ಬಾಕ್ಸ್ ಖಾಲಿ ಮಲ್ದ ಆತೀನಿ ಮೊಕುಲಿ ವೆರೈಟಿ ಪಾಪ್ ಉಂಡು ಐದು ರೂಪಾಯಿದ ಪಾಪ್ 5 ರೂಪಾಯಿದನ್ನ ஒரு ತೂಕ ವೈಟ್ ಸೌಂಡ್ ಜಾಸ್ತಿ ಉಂಟು ತೂಕ ಉಂಟ್ಲೆ ಎಬ್ಬೆ ಸೌಂಡ್ ಇನ್ನು pop the sound ತೋಲೆ ಒಂದೇ. ಫೈನಲಿ ಫ್ರೆಂಡ್ಸ್ ವರ್ಷ ಮುಗಿಂಡ್. ಸೊ ನಮ್ಮ ನಮ್ಮ ಪೂರ ವಿಷು ಮಾತ್ರ ವಿನ್ನಲ್ಲ ತೂಲೆ ತೂಲೆ ವಿಷು ಪೂರ ರೆಡಿ ಮಲ್ತಂದುಲ್ಲರು ಪಣ್ಣು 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 ಹಾ ಬೆಂಕಿ ಬೆಟ್ಟಿಗೆ ಒಳ್ಳೆ ಉಂಡ ಅಂತ. ಸೊ ಆರಾಮ ಮಲ್ಪುಗ ಮುಂಚೆ ಬಟ್ಟಕ್ಕೆ ಹಿಡ್ದು ಫಸ್ಟ್ ಏನು ನಿಕ್ಕಲ ಪಾಡು. ಜೈ ಹಿಂದ್. ಹಾ ರೆಡಿ. ನಿಕುಲ್ಪುರ ದಾದ ವೈಶುನು ಚಲ್ಲೆ ಎಂದಾರ ಏನ ಲಾಟ್ಪೋಟ್ ಬಂದು ಎಂದಾರ ತುಲೆ ಎಂದೆ ಎರೆಗುಂಡು ಎರೆಗುಂಡು ಎಂದೆ ಇದೇ ಹಾ ಧೈರ್ಯ ಉಂಡ ಪ್ಲೋಪ. ಅಯ್ಯೋ ಕೆಟ್ಟಿ ಸುಮಾರ ವೀಡಿಯೋಡು ಶೇ ತುಲೆ ಎಂದೆ ಆಣ್ ತುಲೆ ಏರೆಗುಂಡ ಧೈರ್ಯ ಉಂಡ. ಅಂಕಲ್ಲ ಡೆಕೋರೇಷನ್ ತುಲೆ ಹೆಂಗ್ ಚಾತನ್ ಬಂದು ಮುಲ್ತಲೆ ತಿತ್ತುತ್ತಲೆ. ಹ್ಯಾಪಿ ದಿವಾಲಿ ವಿನೀಶ್. ಅವು ಚಿಟ್ಪಿಟ್ಟತ್ತು ಬೊಕ್ಕಜಾದ ಇಂದು ಚಿಟ್ಪಿಟ್ ಡಮ್ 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 ಆಯ್ತಾ ಪುದರ್ ಮಾತ್ರ ಚೇಂಜ್ ಪುದರ್ ಡಮ್ ಡಮ್ ಚಿಟ್ಪಿಟ್ ಅತ್ತವು ಆಯ್ತಾ. ಅವು ದಾದನ ಒಂದು ಮ್ಯೂಸಿಕ್ ಆದ ಒಂದು ಹಾಪುಂಡು ಅವು ಉಂದತ್ತು ಮಾರೆ ಇದಿದ್ದಿ ಅವು ಮ್ಯೂಸಿಕ್ ಹಾಪುಂಡು ತೂಲ ಹೊರ ಬುಡ್ಲಿಕ್ಕೆ. ಅಯ್ಯೋ ಇತ್ತ ಕಿಡಿನ ಪುಕ್ಲ ಪುಕ್ಲ ಆ ಪುಕ್ಕೆಲಗ ದಾಯಿ ಮಾರೆ ಪೊಕ್ಕಡೆ ಜೆಪ್ಪರೆ ಪೂಜೆ ಪೋದು ಪೋನು ಮೂಡೆ ಉಂಡು ಮೂಡೆ ತಿಂದು ಜೆಪ್ಪು ಪೋ ಎನ್ನ ಲೆಕ್ಕನೆ ಎವೆ ವೈಕಿ ಕೆಬಿ ಬುಚ್ಚೊಂಬಾರು ವೇ ಒಟ್ಟೆಗೆ ಬಾರು ದಿಕ್ಲೇನ ಎನ್ನಂಜಿ ಪಾಡಿಯಾರಟ ತೂಲೆ ಎಲ್ಲೆ ಬೋಲ್ಚಾರೆ ಹಾಪುಂಡು ಪಚ್ಚ ಕೊಡು ಕೊಡು ಕೊಡೋರ ಎಬೆ ಔಟುಸ್ ಸೆಕೆಂಡ್ ಡಮ್ ಡಮ್ ಬುಡ್ ರೆಡಿ ಆವಂದುಲ್ಲೇರ್ ವಿನೀಶ್. ಫಸ್ಟ್ ಡಮ್ ಡಮ್ flop and first ಅವು ಬರ್ಷಗ ಅಂತ ಬರ್ಷಗ ಅಂಚ ಫಸ್ಟ್ ಡಿಮ್ ಫಸ್ಟ್ ಡಮ್ ಡಮ್ ಪೋದು ಡುಮ್ ಡುಮ್ ಆಂಡ್ ಪುಸ್ಕ ಪುಸ್ಕ ಅಂಡ್ ಏನಿ ಜಿಪೆ ಏನಿ ಜಿಪೆ ಬಿಡು ಅಕ್ಕ ಇಜ್ಜಿ ಪಾಡು ಬಿಡು. ಚಿಟ್ಟಿ ಪಿಟಿ ಚಿಟ್ಟಿ ಪಿಟಿ ಚಿಟ್ಟಿ ಪಿಟಿ ಹೊಸ ಪುದರ್ ದೀತೆರು ಡುಮ್ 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 ದಾಲ ಡುಮ್ ಡುಮ್ ಜೀಜಿತ್ತೆ ಮೂಜಿಲ ಫ್ಲಾಪ್. ವಾವ್ ಒಂದು ಸಖತ್ತಿತ್ತು. ನಿಕ್ಲದ ದೂರ ಮಾರೆ ಒಡೆಗಡೆಗೆ ಅವನೇ ಒಂದೊಂಜಿ ಒಂದು ನಿಕುಲ್ ಪೂರ ತೂತರ ಇಜ್ಜ ಲಕ್ಷ್ಮಿ ಪಟಾಕಿ ಒಂದು ಲಕ್ಷ್ಮೀ ದೇವರನ ಚಿತ್ರದ ಬರ್ಪುಡು ಪಟಾಕಿ ಒಂದು ಹೊಸತ್ತಿಗೆ ಒಂದು ಎಡ್ಡೆ ಸೌಂಡ್ ಉಂಟು ಬಂದಿರು ತೂಕ ನನ್ನದು ಆಗಿ ಹೋಯ್ತು. ಅಯ್ಯೇ ಒಂದೊಂಜಿ ಕಿನ್ನ ಜೋಕುಲೆನ ಮಾಲೆ ಪಟ್ಟಾಕಿಗಾರೆ 50 50 ಮಾಲ ಎಂಚ ಉಂಡು ತೂಕ ಹೊಸತ್ತು ಟ್ರೈ ಮಾಡ್ತೊಂದಿಲ್ಲ. ಏ ಆಚೆ ಸೈಡ್ ಕಿಡಿರಟ್ಟಿದ್ರೆ ಆತನಿಗೆ ರೆಡಿ ಉಂಟು. ಹ್ಯಾಪಿ ದಿವಾಲಿ. ಮಾಲೆ ಪಟಾಕಿ ಇನ್ನೊಂಚು ನನ್ನಂಚು ಉಂಟು. ಮಾಲೆ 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 ಪಟಾಕಿಗೆ ಮಾಲೆ ಇಲ್ಲಿ ಮಾಲೆ ಎಂಕಲ್ಲ ಏ ಲೈಫ್ ಉಂಟು. ಒಂದೊಂಜಿ ಪೊಸತ್ತು ಜಾದವ್ ಕುದರ್ ಜೊತೆ ಪರ್ಲ್ ಡ್ರಾಪ್ ಗರ್ ಪರ್ಲ್ ಡ್ರಾಪ್ ಎಂಚ ಉಂಡು ತೂಕ ಹೊಸತ್ತು ಟ್ರೈ ಮಲ್ಪುನ. ಅದು ಮಾರದೆಟ್ಟು ನೆಲ ಚಕ್ರ ಎಲ್ಲ ಪೂರ ಬರ್ಪುಂಡುಗೆ ಏ ನೆಲ ಚಕ್ರ ಉಂಡಿ ಸೊಂಜಿ ಕುಕ್ಕೆಲೆ ಅವೇನ್ ಪೂರ ಇಂಚ ಕೈಟ್ ಬತ್ತದ ಇಂಚ ದೀಪಿನ ಸುಸುರು ಕಡ್ಡಿ ವೇಸ್ಟ್ ಉಂಟು. ದಾದ ಏನಾಗ್ತು ನಿಕ್ಕುಲೆ ಬ್ರೈಟ್ನೆಸ್ ಕಮ್ಮಿ ಇಜ್ಜಿ, ಬ್ರೈಟ್ನೆಸ್ ಒಂದು ಕಮ್ಮಿ. ಏಯ್ ವಾವ್ ಏತಿ ಅರೆ ಹೌದು ಅದು ಸ್ಪೀಡ್ ಬತ್ತುಂಡು ಮಾರೆ. ಸರಿ ಉಂಟಾ? ಹಾ ಸರಿ ಉಂಟು ಸರಿ ಉಂಟು. ಪೊಳ್ಳುಯ್ಯ ಸರಿ. ಸಕ್ಕದಿತ್ತಂಡಿ ಅದ 7 ನಿಮಿಷ ಮಾರೆ ಅದ ಓಂಡಿಯಾ ಒಲ್ಲ ಒಲ್ಲರಿಯಾ ಏ ಹಲೋ ಈ ಈ ಅವೇನು ಹಂಚಿಕೋನ ಮಾರಾಯ ಓದ್ಯಾವರೆ ಪುಗೆನೆ ಮಾರು ಫುಲ್ ಇದ ಒಂದು ಒಂದು ಬೆಳಕಿನ ಹಬ್ಬ ಪುಗೆ ಒಂದು ಒಂದು ಏನ ಗೊತ್ತುಡ್ಡೆ ಈ ಮದಿಮೆದ ದೊಂಪದವಲ್ಲಿ ಇಪ್ಪುಡತೆ ಅವು ಒಂಚೂರು ಸ್ಮೋಕ್ ಬೊಕ್ಕ ಡಿಜೆ ಲೈಟ್ ತುಲೆ ಅಂಜೇನೆ ಉಂಟು ಸೇಮ್ ಮೇಕಲ್ಲ ಬಿತ್ತು ಲೈಟ್ ತುಲೆ ಅದು ಡಿಜೆ ಲೈಟ್ ಆ ಟೈಮ್ ಸ್ಮೋಕ್ ತುಲೆ ಒಂದೊಂದು ಸ್ಪೆಷಲ್ ಎಕ್ಕಡ ಪುಸ್ಕಾಂಡ ಇತ್ತೆ ತುಲೆ ಎಂಚ ಉಂಡು ತುಲೆ ಒಂದು ಒಂದು ಎಂಚ ಉಂಡು ತುಲೆ ಪುಸ್ಕ ಸುಲ ಸುಲ ಸರಿ ಬತ್ ಸರಿ ಬತ್ತ ಎಂತ Whistle whistle ಕುಕ್ಕರ್ದ whistle ಲೆಕ್ಕ ಆಯ್ತು ಲಾಗಿತ್ತುಂಡು. ನಮ್ಮ ಬುಡ್ಕ ಇಸ್ರೇಲ್ಗ್ ಪೋತು ತಲುಪಾಡು. ಪಾಶುಪಶಾಸ್ತ್ರ ಪಾಶುಪತಾಸ್ತ್ರ ಸೀದಾ ಸೀದಾ ಪಾಕಿಸ್ತಾನ ಪೋದು ಡಮ್ out nuclear nuclear weapon. Nuclear bomb ಬ್ರಹ್ಮಾಸ್ತ್ರ ಅರುಣಾಸ್ತ್ರ ಇತ್ತೆ ಬರ್ತ ಬರೋಡಿತ್ತೆ ವಿಷಾಸ್ತ್ರ. ನೆತ್ತ ಆಕ್ಚುಲಿ ಎಂಚ ಬಂತೆ ಗೊತ್ತೀನಿ ಒಂದು ಸುಯ್ ಪನ ಪೋಪುಂಡೆ ತೂಕ ಅಂಚ ಆಫ್ ತೂಕ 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 ಏ ಐಟ್ ಬರ್ಚಿ ಐಟ್ ಬರ್ಚಿ ಅವು ಕಬ್ಬೆ ಒಂದು ಗುಪ್ಪಿ ಅಯ್ಯೋ ಎದರೇ ಸಿಕ್ಕೋ ಎದ ಏ ಅವು ಮೂಲ ಇತ್ತ ರಾಕೆಟ್ ಪೋಪುಂಡು ಸೀದಾ ಚಂದ್ರಲೋಕಾಗ ಬಲ ಬಿಡು. ಅಯ್ಯೋ ಫಿಫ್ಟೀನ್ ಶಾರ್ಟ್ಸ್ ಒಂಜಿ ಬುಡೊಂದುಲ್ಲ ಒಂದಾಯ್ಬಕ ಮಲ್ಲ ಕುಡೊಂಜಿ ಉಂಡು take position take position ball aim shoot. ಆಯ್ತು ಅಡಗದ ಕುಲ್ಡ ಈಗ ಹಿಡಿಬೇಕು. ಕುಲ್ಲ ಜೈದೇರು ನಮ್ಮ ಮಾತ್ರ ಪಟಾಕಿ ಬಿಡು ಅಂತ ಇತ್ತು ಅಂತ ಇಂತ 12 ಗಂಟೆ ಆಂಡಲ ಈಗೆಲ್ಲ ಪಟಾಕಿ ಖಾಲಿ ಆತಜಿ ನನ್ಲ ಒಂಜಿ ತೊಟ್ಟೆ ಪಟಾಕಿ ಅಂಚೆನೆ ಉಂಟು. ಸೊ ಅವೇನಿತ್ತು ದಾದ ಮಲ್ಪುಗ ದಾದ ಮಲ್ಪುಗ ತುಳಸಿ ಪೂಜೆ ಬುಡ್ಕ ಎಂಕಲ್ಡ ನನ್ಲ ಒಂಜಿ 30 ಶಾರ್ಟ್ಸ್ ಬೊಕ್ಕ ಮಲ್ಲ ಮಾಲ ಪಟಾಕಿ ಪೂರಕ್ಕೆಲ್ಲ ಉಂಡು ನನ್ಲ ಪೂರ ಖಾಲಿ ಆತಜಿ. ಸೊ ಅವೇ ನನ್ನ ನೆಕ್ಸ್ಟ್ ಬುಡ್ಕ ಬಂದ ಬಣ್ಣ ಮಾತೆರ್ಲ ಜೈದೇರು ಮುಲ್ಪ ಪೂರ ಕಡೆ ಇಟ್ಲ ಪಟಾಕಿ ಬುಡ್ಪಿನೆಲ್ಲ ಕೈ ಕಮ್ಮಿ ಆಗ್ತದೆ ಅಂದ್. ಸೊ ಪೊಕ್ಕಡೆ ನಮ್ಮ ಕುಡೋರಿಯಾಗ ಉಪದ್ರ ಮಲ್ಪರೆ ಬಲ್ಲೆ ಅಂಚಾದ ಮಲ್ಲೇಜ್ ಕುಡೋರ ನೆಕ್ಸ್ಟ್ ಬುಡ್ರೆಗ ಹಾಕೊಂಡು ಅಂಚಾದಿತ್ತೆ ಎಂಕುಲು ಈ ವಿಡಿಯೋನ ಎಂಡ್ ಮಲ್ತೊಂದುಲ್ಲ ಎಂಕಲ್ಲ ಪೂರ ಇನ್ನಿತ ಮುಗಿಂಡು ವರತ. ಸೊ ತೂಲೆ ಸೊ ಪೂರ ಪೂರ ದೀಪ ಪೊತ್ತಾತಿನ ಪೂರ ಆಜುದುಂಡು ಪೂರ ದೀಪ ಪೂರ ತೆಕ್ಕದಾಂಡ್ ಎಂಕಲ್ನ ಎಂಕಲ್ನ ದಮ್ಮುಲ ತೆಕ್ಕದಾಂಡ್ ನನ್ನ ನಿದ್ರೆ ಮಲ್ಪುನ ಟೈಮ್ ಬರ್ತದೆ. ಸೊ ಮಾತೆರೆಗ್ಲ once again happy Diwali ಪನ್ನೊಂದು ಈ ವಿಡಿಯೋ ಎಂಡ್ ಮಲ್ತೊಂದುಲ್ಲ. ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಆವು ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ. Bye bye.